ಗೈಸ್ ಇತ್ತ ಓಲ್ತುಂಡಲ ಐಫೋನ್ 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 ಮಾತೆಲ್ಲ ಐಫೋನ್ ದೆತ್ತೊಂದು ಲೇರು ನಮ್ಮಲ ಒಂಜಿ ಐಫೋನ್ ದೇಯ್ದೆ 1,00,000 ಮುಟ್ಟ ಕೊಡ್ತುಂಡು ಅಂದ ನಮ್ಮ ತುಳುನಾಡು ಹಿಡಿತುಂಡು ತುಳು ಹಾತಿರುಜು ಬಂತೆ ಆ ಸಿರಿ ಉಳ್ಳಲ್ಲ ಆಲ್ಲ ತುಳು ಹಾತಿರ್ಚಲ್ಲ ಬಾಕಿನ ಪೂರ ಹಾತಿರೋಲ್ಲ ಅಂಡ ಸಿರಿನ ಅಮ್ಮೆ ಒರಿಯುಲಿ ಆಡಾಯನ ತುಳು ಹಾತಿರ್ರೆ ನಮ್ಮಡ ಮಾತ್ರ ಬೆತ್ತ ಒಳ್ಳೆ ಅಮೇರಿಕದ ಪ್ರಾಡಕ್ಟ್ ಅಂಡಲ್ಲ ತುಳುನಾಡು ಬಚ್ಚಕ್ಕೆ ತುಳು ಹಾತಿರೋಡಿ ನಮ್ಮ ಹುಡುವನ ಹಾತಿರ್ಬಾರ್ದು ಮೊಬೈಲ್ ಚಾರ್ಜ್ ಪಗ ತುಳುಕು ಹಾತಿರ್ಬಾರ್ದು ಸ್ವಾಮಿ ಜೋಜಾ ಬೇಗ ಚಾರ್ಜ್ ಆಗೋದು ಸಾರಿ ಬೇಗ ಚಾರ್ಜ್ ಆಗೋದು ಚಾರ್ಜ್ ಫುಲ್ ಆಗಲ್ಲ ತುಳುಟೇ ಹಾತಿರ್ನಿ 90% and plug depo ನಾ ಮಾಡಣ ಐಫೋನ್ ದ ಗೊಬ್ಬು ನಾ ಮೈಟೆ ಬಿಡು